Hey guys, welcome back to my new vlog. ಮಾತೆಲ್ಲ ಚಲೋದ ಸೌಖ್ಯ ಬೇಕಲ್ಲ, ಸೂಪರ್ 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 ಅದಲ್ಲ. ಇಲ್ಲಿತ್ತ ವ್ಲಾಗ್ ಇನಿ ಮೆಗ್ದಿ ಪೋಪಿನ ಗಾಯ್ಸ್ ಇಲ್ಲ. ಅಲ್ಲ ಅಲ್ಲ ಕಣ್ಣ ಎಲ್ಲ ಪೋಪುಲ ಅಂಚ ಅಲ್ಲ ಕಣ್ಣನೆ ಬರೋದಿಲ್ಲ ಲೆಸೊಂದ ಲೆಸನ್ ಪೋವರೆ ಅಂಚ ಬಿದಾಡೊಂದಿಲ್ಲಲ್ಲ. ಏತ ಬೇಗ ದಿಲ್ಲ ಅಂಚಿನ ಎಲ್ಲ ಪೋಪುಲ ಇತ್ತಾರೆ ನಾಕ್ಲೆಗ್ ಒಂದು ಅಮ್ಮನ ಉಂಡು ಅಂಚ ಅಡೆ ಪೋಪುಲು ಇಂಚಿನ ಇನಿ ಕುಲ್ಲುದು ಅರ್ಜಲ್ಲ ಕುಲ್ಲುದು ಎಲ್ಲ ಕಡಪುಂಡ ಪ್ಲಾನ್ ಇತ್ತು ದಾದ ಮಲ್ಪುಂಡು ಅಕ್ಲೆಲ ಅರ್ಜೆಂಟ್ ಪೂರನೇ ಬತ್ನಾಲ್ ಬುಧವಾರ ಬತ್ತುಲು ಇನಿ ಶನಿವಾರ ಇನಿ ಪೋಪುಲು ರಿಟರ್ನ್. ಮಂಜುಗಿಲಿ ರಜೆ ಇತ್ತು ನೈಟ್ ಇಜ್ಜಿಲ್ಲ ಅಲ್ಲಿ ಬಸ್ ಪೋತು ಅಂಚನೆ ಸ್ವಲ್ಪ ಬ್ಯಾಲ್ಪಿದಾಡೊಂದುಲ್ಲೋಲು. ಓಕೆ ಬಾಬುಶುಲ ಅಲ್ಲುಟ್ಟು ಪೋಪ ಪೋಪ ಎಂತುಲ್ಲಾರೊಂದುಲ್ಲೆ ಬೆಡ್ ಅಕಲ್ ಪೋಯ್ ಬೊಕ್ಕ ಸರಿ ಮಾಡ್ಕೊಡಾತೆ ನಾನು ಬಾಬುಶುಲ ಪೋಪೆಗಿತ್ತೆ ಅಲ್ಲೊಟ್ಟಿಗೆ ಮತ್ತೆ ಕಡ್ಬಿಟ್ಟ ಹೇ ಗೂಗಲ್ ಕಾಲ್ ಸಂಧ್ಯಕ್ಕ, ಹೇ ಗೂಗಲ್ ಕಾಲ್ ಸಚಿನ್ ಮಾವ ಒಂದಿತ್ತೆ ಇತ್ತೆ ಮೊಬೈಲ್ ಅಡಿಗೆ ಲಾಕ್ ಎತ್ತು ಕೊಡ್ತೀನಿ. ಅಪ್ಪ ಯೂಟ್ಯೂಬ್ ಹೋಗ್ತಿ ಬೇಗತ್ತದ ಫ್ಯಾನ್ ಪಾಡು ಬಾಬುಶೋ. ಏಯ್ ಬೋಲ್ತಿಲ್ಲ ಮೋನಾಲ ಬ್ಯಾಗ್ ಹಿಡಿದು ಪೂರ ಬಿಡ್ಕಿದ್ದೆ ಅವು ಎತ್ಕೊಂಡು ಬಿದ್ದಾಡು ಮುಂದೆ ಬೇಜಾರಾಪ ಕಡಪಿಡ್ರದ ನನ್ನ ಪೋಡಿ ನನ್ನ ತುಳ್ಳವರಪ್ಪ ದುಂಬ ಪೂರ ಮೂಲೆ ಇತ್ತು ನಾಸೆ ಒಂದು ಪಾಪ ದುಂಬ ಮೂಲೆ ಇತ್ತಿಲ್ಲತ ಅಂಚತ್ತು ದುಂಬ ಮೂಲೆ ಇತ್ತಿಲ್ಲತ ಒಟ್ಟಿಗೆ ಅಂತೆ ನಮ್ಮ ಒಟ್ಟಿಗೆ ಮೂಲೆ ಇತ್ನದ ಮರ್ಲೆ ಬೇಕ ಮಲ್ತೊಂದು ಪೆಟ್ಟಾಡೋನು ನೆರೊಂದು ಇತ್ತೆ ಅಪುಜೆ ಇತ್ತೆ ನೆರೋನು ಅವರ ಕಾತೆ ಕಾತೆ bank account zero balance ಅಲ್ಲಿ ಬಂತು ಮೇಲೆ. ಇತ್ತೆ ಅಕೌಂಟ್ ಉಂಡಾಪಣ್ಣ ಮಸ್ತ್ ಝೀರೋ ಬ್ಯಾಲೆನ್ಸ್ ಅನ್ನ ಬೇಲೆ ಬರ್ಸ್ಕೊಂಡು ಅಪ್ಪಂಡ ತಿಪ್ಪೊಡು ರಾಶಿ ಹಾಲು ಹಾಲು ಕೊಟ್ಟಿದ್ದು ಇದೆ ಅಣ್ಣ. ಅತ್ತ ಹೌದಾ ತಪ್ಪು ಜಸ್ಟ್ ಫಾರ್ ಫನ್ ಬಾಂಚು ಬೋಲ್ತಲ್ಲ ತಿಂಗಳ ಅಂದ್ರೆ ಪೂರ ದಿತ್ತೊಂದು ಏನು ಪೂರ ಯೂಸ್ ಅಲ್ಪ ಇನ್ನೊಂದು ಕ್ರೀಮ್ ಒಂದು ಲಿಪ್ಸ್ಟಿಕ್ ಒಂದೊಂದು ತೊಟ್ಟೆಡ್ ವಜ್ಜಿನ ಬಚ್ಚರೆ ಸ್ಟಿಕ್ ಒಂದು ಈತು ಪಿನ್ ಅದು ಕೂಲಿಗೆ ಉಂಡದೆ ಈತು ಪಿಲ್ ಒಂದು ಕೂಲಿ ಪಾಡ್ನಕ್ಲಿಗೆ ಪಿಲ್ ಬಿಡಪ್ಪ. ಒಂದು ಪ್ಯಾಂಟ್ ಜಾರ್ಲೆ ಕಂಡೆ ಪಿನ್. ಅಂಚ ಒಂದು ಬ್ರಷ್ ಕೋಡೆಗೆ ಉಡೆ ಬರ್ಲಾಗೆ ತೊಂದೆ ಒಂದಲ್ಲ ಲಿಪ್ಸ್ಟಿಕ್ ನಟ್ಟು 300 ರೂಪಾಯಿದ ಲಿಪ್ಸ್ಟಿಕ್ ಒಂದು ಇತ್ತಿಲ್ಲ ಅದನ್ನ ಅವೇನು ಹೆಂಗ್ ಕೊಡ್ತು ಹೆಂಗ್ ಕೊಡ್ತು ಅವ್ರ ಅದ್ಲ ಇವತ್ತು ನೆಂಗ್ ಕೊಡ್ಚೆ ಸ್ವಲ್ಪ ಬೋಲ್ತಿರದೆ ಎಂಚ ಪಂಚ ಅವೇನ ಪೀಸ್ ಪಾಡೆ ಪಾಡಿಗೆ ಪೊಣ್ಣು ಪೊಣ್ಣೆ ಹೆಣ್ಮಗು ಹೆಣ್ಮಗು ಮೊಲ್ಲ ಕೆಬಿತ್ತೇಜ ಮೊಲೆ ಬಂಗಾರ ಆಪುಜಿ ಗೈಸ್ ಮೊರಡಿ ಕಡೆ ಕಡೆಯಲ್ಲಿ ಕೈಟ್ ಪತ್ತ ಬೈದಲು ನೈಟ್ ಇತ್ತು ಕಡೆನೆಲ್ಲ ಕೈಟ್ ಪತ್ತ ಕೊಡ್ತೋಳು ಅಮ್ಮ ನೋಕು ಊಕು ಊಕು ಅನ್ನೊಂದು ಎಂಚ ಕಟ್ಟು ಅಂಚನೆ ಅವು ಪೋ ಹೆಲ್ಮೆಟ್ ದಿನ ಪೋಪುಜ ನಾರ್ಮಲ್ ಹೆಲ್ಮೆಟ್. ಅಂಚ ಕಟ್ಟು ಅಂಚ ಕಟ್ಟು ಫಿಲ್ಟರ್ ಓನ್ ಲಿಪ್ಸ್ಟಿಕ್ ಸರಕ್ ಪೂಜುಲ್ದಿ. ಎಂಕ್ ಬಾಡಿ ಎಂಕ್ ಎಂಕ್ ಮೇಡಮ್ ಪೋರ ಪುರ ಪಿದಾಡೊಂದು ನನಗೆ ಗೊತ್ತುಂಟಲ್ಲ ಓಡಿಗೆ ಸ್ವಲ್ಪ ಪುರ ಮೂಗು ಕಣ್ಣು ಹಾ ಯಾವ ಬಲ ಬುದ್ಧಿದೆ ಪಾಪ ಯಾವ ಪೋಯ್ ಇದೆ ಬಲ್ಲ ಜುಟ್ಟು ಬತ್ತೆ ಬಂದ ಕಟ್ಟ ಬನ್ನಿ ಚಾರ್ಜರ್ದ ಕವರ್ ತುಲೆ ಶೋಕುಂಡು ಒಂದು ಇಂಕ್ ಮೆಗ್ದಿ ಕೊಡ್ತೀನಿ ಪಂಡ ನಾನು ಅಲೆಗಂದ ತಂದಿನಿ ಒಂದು ಐಫೋನ್ the ಒಂದು ಚಾರ್ಜರ್ the ಒಂದು ಬೈದಿನಿ ನನಗೆ ಐಟ್ ಅಂಚದ ಒಲೆಗೆ ಆನ್ಲೈನ್ ಅಂಚತ ಒಂದು ಉಂದುಲ ಉಂದುಲ ಎಂಕೊಲೆ ಮತ್ತೆ ವಾಯರ್ಗೆ ಸುತ್ತ ನೋಡ್ಕೊಂಡತ ವಾಲ್ದಿ ಒಂದಲು ತೋಜಾವೆ ಶೋಕುಂಡದಲ್ಲ ಅಲ್ಲ ಒಂದು ವಾಯರ್ ಐಟ್ ಉಚ್ಚುದಲ್ಲ ಕಾಟ ಕಾಡಂಬಲೆ ಎಂಚುಡುದಲೆ ಒಂದು ಪೂರ ಸುತ್ತೋಲು ನಾಲೆಗೆ ಯೂಸ್ ಆಪುಂಡು ಐತ ಮಂಡೆದ ಒಲೆಗೆ ಆಪ್ಜತ ಅವಿಂಕ್ ಮಂಡೆದಲ್ಲ ಅವಾಗ ತಿರ್ತದಲ್ಲ ಚಾಲು ಬಿದ್ದಾಡ್ ಕುಲ್ದೋಲು ಬ್ಯಾಗ್ ಪೂರ ರೆಡಿ ಆತಲು ಆ ಸೈಡ್ ಬ್ಯಾಗ್ ಬಂದು ನೂರು ಸತಿ ಪ್ರಾಂಚಿ ಗೆತ್ತು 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 ತೀಯೋದು ಮುಂಚ ಇತ್ತಲ್ಲ ಕಣ್ಣಲ್ಲಿ ಬರೋದಿಲ್ಲ ಗೊತ್ತಿರ್ಗೆ ಬಿಟ್ಲ ಪಾಸ ಇರೋದಕ್ಕೂ ಇತ್ತೆ ಬಿಟ್ಲಡ್ ಹಳಸು ಮೇಳ ಬೈದು ಹಳಸು ಮೇಳ. ವಿಟ್ಲಾಡು ಹಳಸು ಮೇಳ ಬೈದಲಿಗೆ ಸೊ ಪೋಡು ಎಲ್ಲ ಮಿಲಿ ಪೋಡು ಮೇಳ ಪನೋಡು ಎಲ್ಲ ಪೋಯಿಲ್ಲ ತುಪ್ಪೊಲೆ ಪಂಡ ದಾದ ತುಕ್ಕ ಫಸ್ಟ್ ಟೈಮ್ ಬರ್ಪುಲ್ಗೆ ವಿಟ್ಲಾಡ್ ಹಳಸು ಮೇಳ ಏರ್ಲ ಪೋಯಾರ ಪಂಡ 10 ತಾರೀಕು ಸ್ಟಾರ್ಟ್ ಆದು 10 ತಾರೀಕು ಏನೇ ತಾರೀಕು 11 ಎಲ್ಲ 12 3 ದಿನ ಪೋಡು ಹೋಡೆ ಇಲ್ಲಿ ಎಲ್ಲ 3 ದಿನ ಪುಲ್ಗೆ ಎಲ್ಲ ಪೋಡು ಲಾಸ್ಟ್ ಅಲ್ಲಿ ಎರಡ ಪಾನೋಡ ಐಕ ತುಂಬ ಮೇಲೆ ಡೈಲಿ ಪಾನೋಡು ಬಯ್ಯ ಎಲ್ಲ ಪೋಡಾಂಡ್ ಅಪ್ಪಗಪ್ಪಗ ಪಂಡ ಈ ಜನ ಬಿದ್ದಾಡುಜಿ ಅಲ್ಲಿ ಚಾನ್ ಲಕ್ಲಿ ಲೊಟ್ಟೆಗೆ ಪೋಯಿ ಇಂದು ಪ್ಲಾನ್ ಇತ್ತು ಅಂಡ ಆಕಲ್ ಇದೆ ಪೋಪೆರ ಆತ ಚಾ ಎಲ್ಲ ಪೋಪು ವಿಟ್ಲ ಹಳಸ ಮೇಳ ಪೋಯಲ್ಡ ಆಯ್ತು ಒಂಜಿ ಸಪ್ರೇಟ್ ವಿಡಿಯೋ ಮಂತ್ ಪಾಡ್ವೆ ಅಲ್ಲಿ ಏರ್ಲ ಪೋತಾರ ಏನ ಪೂರ ಗಮ್ಮತ್ ಉಂಡು ಏರ್ಲ ಪೋಯ್ಲೆ ಆಗ್ಲಿತ್ನ ಕಮೆಂಟ್ ಆಡ್ಲಿ ವಿಟ್ಲಾಡು ವಿಟ್ಲದಾಗ್ಲಿ ಪೋಲೆ ಆತೆ ಕಾಲ್ಚಿ ದೂರ ದೂರದಾಗ್ಲೆ ಪೋರ ಪೂಜಾತ ಎಂಗ್ಲೇ 14 ಕಿಲೋಮೀಟರ್ ಇಪ್ಪುಂಡು ವಿಟ್ಲ ಹೋಲಿ 2 ದಿನ ತಿಪ್ಪಿದೆ ಲಗೇಜ್ ಬಾಬುಷುಗು ಚಿಕ್ಕಿ ವಾಚ್ ಕೊರಿಯಲ್ಲ ನನ್ಪ್ಲೆ ಗೊತ್ತಿಲ್ಲ ಚಿಕ್ಕಿ ವಾಚ್ ಕೊಡ್ತು ಒಬ್ಬರಾಗ ಗೊತ್ತು ಪಿಂಕ್ ಅಂಡ್ ಬೈಲ ಆಫ್ ಮಲ್ಪು 12 ಇರುತ್ತೆ ಯಪ್ಪ ಶೋಕುಲ್ಡ ಹಾ ಚುಲ್ಲ ತೋಪಿರ್ಬೇಕು ಬೇಕಾಡ್ಬಿಟ್ಟ ಪೋಪ ಬೇಡದು ಇತ್ತೆ ವಾಚ್ ಸಿಕ್ಕಿ ಹೋಗ ಚಿಕ್ಕಿ ಫೋನ್ ಅಲ್ಲ ಅವಳೆಲ್ಲ ಗೊತ್ತಿಲ್ಲ ವಾಚ್ಗೆ ತೊಂಡೊಳ್ಳ ಪದ್ಯ ಇತ್ತಾರ ಬೆಳೆ ವಾಂಚು ಟಾಟಾ ಬಾಡೆ ಟಾಟಾ ಎನ್ನ ಪಾಂಚು ಬುಲ್ಪುನು ಅಲೆ ಕೊರ್ರ ಕಿಡ್ನಿ ಕೊರ್ರ ಬಾಯ್ ಬೇಡ ಮಗೆ ಟಾಟಾ ಹಾ ಬಾಯ್ ಬಾಯ್ ಎಲಾಜಿ ಬಲ್ಲೆ ಪಂಡ ಆಗಸ್ಟ್ ಟಾಟಾ ಬಾಯ್ ಟಾಟಾ ಬಾಯ್ ಟಾಟಾ ಟಾಟಾ ಹೆಲ್ಮೆಟ್ ಉಂಡಾ ಬಾಯ್ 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 ಬಾಬುಷಿ ಮೂಲ್ ತೂವೊಂದುಲ್ಲೆ ಚಿಕ್ಕಿ ಪೋಪುನ ಬೊಡ್ಚಿ ಅಕಲ ಪೋಪುನ ತೋಜಾವೆ ಒಲೆ ಪೋಪುನ ಟಾಟಾ ಚಿಕ್ಕ ಟಾಟಾ ಬಾಯ್ಗೆ ಚಾಲು ಬಾಯ್ ಬಾಯ್ ಬಾಡಿ ಬಾಯ್ ಬಾಯ್ ಪಾಪ ಬಾಯ್ ಬನ್ನಿ ಪಾಪ ಬಾಯ್ ಬಾಯ್ पोए आमा बोले स्वीट बोले स्वीट स्वीट चाहिए ना तुमको स्वीट ಆಯನ್ನ ಬಂಗಾರಿಗೆ ಸ್ವೀಟ್ ಆತನು ಚಾನು ಪೋಯಲು ಪಂಡ ಅಕ್ಲೆಗಿನಿ ಒಂದು ಸಮ್ಮನ್ ಇತ್ತು ಟೀಚರ್ ನಾಲ್ಕು ಕುಲ್ದುವೇರು ಎಲ್ಲ ಎಲ್ಲ ಅಕ್ಕನ ಇಲ್ಲ ಸಮ್ಮನ್ ಉಂಡುಗೆ ಅನ್ನ ದೊಡ್ಡಮ್ಮನ ಮಗಲ್ ಇಲ್ಲಡು ಚಡಿಲ ಪೂರುಂಡದ ಬೇಜಾರ ಪೋಯಿಲ್ಲ ಅದಲ್ಲ ಅಲ್ ಇಪ್ಪನಾಗೆಲ್ಲ ಒಂಥರ ಖುಷಿ ಬತ್ತಲಾಗ ಖುಷಿ ಅಲ್ಲಿ ಹುಷಾರಿಜ್ಜಿ ಬಂದು ಬತ್ತನೆ ಅಚ್ಚದ ಒಂಜಿ ರಡ್ಡ್ ಮೂರು ದಿನ 2 ದಿನ ಇತ್ತೋಳು ಪೋನ ಅದಕ್ಕ ಬೇಜಾರಾಪುಂಡು ಎಂಕಂದತ್ತ ಮಾತೆರೆಗ್ಲ ಅಂಚೆನೆ ಅಕ್ಲ ಮೆಗ್ದಿರ್ಲು ಅಕ್ಕ ಅಮ್ಮ ಏರಳ ಬತ್ತುಂಡ ರಿಟರ್ನ್ ಪೋನ ಬೇಜಾರಾಪುಂಡು ಅತ್ತ ಎಂಕಲ ಅಂಚೆನೆ ಅಲೆಗೆ ಬೇಜಾರಾಂಡ್ ಬೊಕ ಪಾಂಚುಲ ಬಬುಷುಲ ಮಸ್ತ್ ಬಬುಷ್ ಫಸ್ಟ್ ಬುಲ್ತೊಂತೆ ಬೊಕ ವಾಚ್ ಪೂರ ಅಲೆ ಆಯ್ ಕೊರ್ಲೆಡ್ ತೊಕ್ಕ ಆಯೆ ಸಮಾಧಾನ ಇತ್ತೆ ಅಂಡ ಪಾಂಚು ಬುಲ್ತೋಲ್ ಮಂಜುನ ಕೈಡ್ದು ಬರ್ರನಿಗೆ ಎಂಜೋಡು ಆಲೆಜ್ಜಿ ನಾನ್ ಜೋಕ್ಲ ಅಲೆಗ್ ದೂರ ಪಾಂಚುಗು ಬಟ್ ಮಂಜುಡೆ ಇಷ್ಟ ಮಂಜುನ ಕೈಕ ಪೋಯಲು ಪೋದ ಆರ ಕೈಡ್ದೆಲ್ಲ ಕೈಕ ಬರ್ರಲಿಗೆ ಎಲ್ಲ ಇತ್ತು ಜೋಲು ಬೊಬ್ಬೆನೆ ಬೊಬ್ಬೆ ಪಾಂಚುನ ಬೊಕ್ಕ ಅಕಲ್ ಬೈಕ್ ಕುಲಿ ಬೊಕ್ಕ ಟಾಟಾ ಟಾಟಾ ಪಾಡೊಂದು ಅಂಚ ಎಂಕ್ ಮಾತ್ರ ಬೇಜಾರಾಪುಂಡು ಮೆಗ್ಗಿ ಪೋಯಿನ ದಾದ ಅಲ್ಲ ಕಣ ಇಲ್ಲ ಪೋಡೆ ಆತ ಜಾಸ್ತಿ ಕುಳ್ಳವರ ಆಪುಜಿ ಮುಂಬುದ ಲೆಕ್ಕ ಆಪುಜಿ ಅಂಚ ಇತ್ತೆ ಕುಂಟು ವಾಷಿಂಗ್ ಮಿಷಿನ್ ಪಾಡ್ದೆ, ವಾಶ್ ಆವೊಂದುಂಡು. ಇಲ್ಲಿ ಏತ್ ಗಂಟೆ? 12:45 ಆಂಡ್ ಇತ್ತೆ. ವಾಷಿಂಗ್ ಮಿಷಿನ್ ಗೆ ಬರ್ಸ ಪೂರ ಶೆಕೆ ಆಪುಂಡು ಮಸ್ತ್. ಬರ್ಸ ಇಪ್ಪುನಗ ಚಳಿ ಚಳಿ ಆದ್ ಖುಷಿ ಆಪುಂಡು ಜೆಪ್ಪರೆ. ಇತ್ತೆ ಶೆಕೆಟ್ ಕುಲ್ಲರ ಆಪುಜಿ ಉಲಾಯಿ. ಬರ್ಸ ಕಡಿಮೆ, ಬರ್ಸ ಇಜ್ಜಿ ಇಲ್ಲಿ. ಬೊಲ್ಪುದಕ ಬರ್ಸ ಇಜ್ಜಿ. ಹೋ, ಅಂಚ ಬೇಗ ಬೇಗ ಬೇಲೆ ಮಲ್ಪೊಡು. ನುಪ್ಪುಂಡು ಕೋಡೆ ದೀಲೆವು. ಕೋಡೆ ಗೀ ರೈಸ್ ಮಲ್ತ್ನರ್ದವರ ಈ ಎಡ್ಡೆ ನುಪ್ಪು ದೀಲೆವು, ಅಂಚನೆ ಬಾಕಿ. ಅಂಚದ್ ಇತ್ತೆ ಇಲ್ಲಿ ಅವೇನೆ ಬೆಚ್ಚ ಮಲ್ತ್ ದೀಯ, ಅವೇನೆ ವನಸ್ ಮಲ್ಪು. ಕಾಜಿಪು, ಕೋರ್ದಾಜಿಪು ಚೂರು ಉಂಡು ಯಾವು. ಬೊಕ ಗೀ ರೈಸ್ ಲ ಮುಗಿಲ. ಚೂರು ಇತ್ತಿತ್ತು ತಿಂದು ಪಂಡೆ ಚನ್ನಡ ತಿಂಜೋ ಸೀದಾ ಪೋಯೆರ್. ಬೊಕ ಇತ್ತೆ ಮಧ್ಯಾಹ್ನ ಆಂಡ ಒಂದು ಪೋದು ವನಸ್ ಮಲ್ಪರೆ ಅಕ್ಲೆಗ್ ತಮ್ಮನ ಉಂಡತ. ಅಂಚ ಬಕ್ಷಿ ಟೀ ಒಂದುಲ್ಲೆ ಬಕ್ಷಿ ಪಂಚು ರೈಟ್ ಜನ. ಸೊ ಗೈಸ್, ಓಕೆ ಗೈಸ್, ಒಂದು ಈತ್ ಒಂಜಿ ಎಲ್ಲಿಯ ವ್ಲಾಗ್. ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಟಾಟಾ, take care, bye and thanks for watching.